ಕುಶಲರು ಸೌಖ್ಯತೆ ಸೊ ಮಾತಿರಲ್ಲ ಮಧ್ಯಾಹ್ನದ ಸೊಲ್ಮೆಲು ಅಂಚನೆ ನೆಟ್ಟೆ ಫೋಟೋ ಪಡ್ಬೇಕಿಲ್ಲ ಈ ಫೋಟೋದೊಂದು ಪನ್ಪ್ಯಾನ ಎಕ್ಸ್ಪ್ಲೇನ್ ಮಾಡ್ಪ್ಯಾನ ಅಟಿಲ್ ಗೊಂಡು ಅಟಿಲ್ ಆಯ್ಲ ಕಲಾಪುಡು ನೀಕೊಂಡು ಅಂತೆ ಪಾತೆಲ್ಲ ಕಲಾಪುಡು ಎಂಕಲು ಅಂತೆ ಖುಷಿ ಆಪುಡು ನೀಕಲ ಪಾತೆ ನನ್ನ ಮನಸ್ಸುಲು ಅಂತೆ ಹಾಗುದು ಆಪುಡು ಓಕೆ ಇನ್ನಿತ ಸ್ಪೆಷಲ್ ದಾದ ಪನ್ನಾಗ ಕಡ್ಲೆದ ಒಂದು ಗಸಿಮ್ ಅಂತ ಒಂದು ತರಕಾರಿ ಐತೆ ಇನ್ನಿಯಲ್ಲೇ ಹೋಲ್ಸೇಲ್ ತರಕಾರಿ ಅಂಚಪುರ ಸಾಮಂಜತ್ತು ದೀತೆಯನ್ನು ಇತ್ತೆಲ್ಲ ಪಾತ್ರೆ ಒಂದು ಇತ್ತಿನ ಕಾಣಿ ಎನ್ನ ಅಡಿಗೆಲ್ಲ ಟಕ ಟಕ ಅಂದು ಅಂಚನೆ ನಿಕಳೆಲ್ಲ ಪಾತ್ರೆ ಇನಿ ಒಂಜಿ ಇತ್ತೊಂಜಿ ಫೋಟೋ ಪಡಿಯತೆ ಎನ್ನ ಮಗನ ಐತೊಂಜಿ ಪನ್ಪೇನು ದಾದಂದು ಪನ್ನಗ ಅಕ್ಲಿಗೆ ಕೋಡೆ M.Com ಸೆಕೆಂಡ್ ಇಯರ್ ಸ್ಟೂಡೆಂಟ್ ಎನ್ನ ಮಗೆ ಮಲ್ಲ ಮಗೆ ಬ್ರಿಜೇಶ್ ಅಂಚ ಅಕ್ಲಿಗೆ ಒಂಜಿ ಕೋಡೆ ಕಾನ್ಸೆಪ್ಟ್ ಇತ್ತಂಗೆ ಒಂಜಿ ಕಾಲೇಜಿದ ಬಗ್ಗೆ ಒಂಜಿ ಆನ್ ದ ಸ್ಪಾಟ್ ನಿಕ್ಲಿಗೆ ಮನಸ್ಸು ಬತ್ತಿನ ಒಂಜಿ ಒಂದು ಮಂತ್ದು ಪಾಡ್ಲೆ ಪಂಡದು ಫಸ್ಟ್ ಪ್ರೈಸ್ ಒಂಜಿ ಐಫೋನ್ ಇತ್ತಿನಾಯ್ದು ಸ್ಟೂಡೆಂಟ್ಗೆ ಪೋನು ಆಯ್ನೆಟ್ಟು ಕ್ಲಾರಿಟಿ ಎಟ್ಟು ಬೈದಿನ ಶೋಕ್ ಬೈದನು ಸೆಕೆಂಡ್ ಪ್ರೈಸ್ ಎನ್ನ ಮಗಕ್ಕೆ ಬರ್ತನು ನಿಮ್ಮೆಗೆ ಬರ್ತನು ಆಯ್ನ ಪಾಪ ಒಂದು SSLC ಎತ್ತು ಕೊಡ್ತೀನ ಮೊಬೈಲ್ ಓಕೆ ವಿವೋ ಮೊಬೈಲ್ ಎನ್ನ ಕಣ್ಣನಿಂದ ಎತ್ತು ಕೊಡ್ತೀನ ಅಂಚ ಆ SSLCದ ಒಂದಿಟ್ಟು ಮಾರ್ಕ್ಸ್ ಬರ್ತದಿತ್ತೆ ಅಂಚ ಆರು ಖುಷಿ ಎತ್ತು ಕೊಡ್ತಿತ್ತೇರು ಆತ್ಮೇಟ ಆಯ್ಡ ಕೈಟು ಮೊಬೈಲ್ ಇಜ್ಜಂಡು ಇತ್ತದ ಜೋಕುಲು 5ನೇ ಕ್ಲಾಸಲ್ಲಿ ಶುರು ಆಗ್ತದೆ ಮೊಬೈಲ್ ಗೊತ್ತಾಂಡಿ ಅಣ್ಣ ಎಂಕುಲು ಪೂರ ದೆತ್ತು ಕೊಡ್ತುಜ ಅಂಚ SSLC ದೆಟ್ಟೆ ಮಾತು ಬತ್ತಿನ ಕಾಯಿಗೊಳ್ಳಿ ದೆತ್ತು ಕೊರಿ ಎಂಕುಲು ಎನ್ನ ಕಣ್ಣನಿ ದೆತ್ತು ಕೊರಿ ಆಯ್ಗೊಳ್ಳಿ ಮೊಬೈಲ್ ಐದ ಪಾಪ ಅವೇ ಮೊಬೈಲ್ ಇತ್ತೆ ಮುಟ್ಟಲು ಉಂಡಾಯನ ಐನ 6 ವರ್ಷ ಹಾಕೊಂಡು ಆ ಮೊಬೈಲ್ ದೆತ್ತೊಂದು ಬಕ್ಕ ಪಾಪ ಬಂದಿತ್ತೆ ಇತ್ತೆ ಐತ ವರ್ಷ ಪೈನಕ್ಕೆ ಆಯ್ತ ಕ್ಲಾರಿಟಿ ಪೂರ ಕಮ್ಮಿ ಅವ್ನು ಬರ್ಪುಣಕ್ಕೆ ಒತ್ತಾಯ ಪಣ್ಣ ಅಂಚದಲ್ಲ ನಮ್ಮ ಜಾಣ ಪನ್ಪೆ ಮಮ್ಮಿ ಹಿಂಗೆ ದೆತ್ತುಕೊರ್ಲಿ ಡ್ಯಾಡಿ ಹಿಂಗೆ ದೆತ್ತುಕೊರ್ಲಿ ಅಂತ ಪನ್ಪೆ ಅಂಚ ಆಣಲ ಒಂತೆ ಎದುರು ನೂಕೊಂದೊಂದು ಉಪ್ಪಡಿ ಇತ್ತೆ ಅಡ್ಜಸ್ಟ್ ಮಾಡ್ಕೊಂಡು ಕೊನೊಂದಿಲ್ಲ ಅಂಚ ಪಾಪ ಅಡ್ಜಸ್ಟ್ ಮಾಡ್ಕೊಂದಿಲ್ಲ ಅಂಚ ಅಕ್ಲಿಗೆ ಆನ್ ದ ಸ್ಪಾಟ್ ಆ ಒಂಜಿ ಕಾಲೇಜಿದ ಬಗ್ಗೆ ಒಂಜಿ ಸಂಕ್ಷಿಪ್ತವಾದ ಒಂದೇ ಫೋಟೋಡು ಬರೋಡು ಪಣ್ಣದು ಆ ಒಂಜಿ ವಿವರಣೆ ಕಾಲೇಜಿದ ಬಗ್ಗೆ ಅವು ಎಡಿಟರ್ ಮಕ್ಳಿಗೆ ಮಾತ್ರ ಗೊತ್ತಾನೆ ಆ ಒಂಜಿ ಐಡಿಯಾಸ್ ದಯಪಣ್ಣ ಎನ್ನ ಮಗೆ ಕಾಲೇಜ್ ಕಲ್ಪನೆ ಹತ್ತಂದೆ ಐತೊಟ್ಟಿಗೆನೆ ಆ ಎಡಿಟಿಂಗ್ ಕೋರ್ಸ್ ಎಲ್ಲ ಮಂದಿ ಗೊತ್ತಾಂಡೆ ಎಡಿಟಿಂಗ್ ಕೋರ್ಸ್ ಮಂದಿನಕ್ಲಿದು ಐಡಿಯಾಸ್ ಉಪ್ಪು ಇಂಚಿನ ಮಂದ್ಕೊಡು ಇಂಚಿನ ಮಂದಿ ಈವನ್ ಎನ್ನ ವೀಡಿಯೋಲ ಕೆಲವುದ ಪ್ರಮೋಷನ್ ದಾವಡು ಇಂಚಿನಲ್ಲ ಅವಡು ಆಯ್ನೆ ಎಡಿಟಿಂಗ್ ಮಂದ್ಕೊಡು ಎಡಿಟಿಂಗ್ ಮಸ್ತ್ ಹುಷಾರು ಅಂಚ ಅದು ನಿಗಳ ಪಾತ್ರೆ ಮತ್ತೆ ಮೆಂತೆ ಹೊಲ್ದಿ ಮಾರು ಮೆಂತೆ ಬಾಡಿ ಐತಿ ನಿಗಳಿಗೆ ಮೆಂತೆ ಬಾಡಿ ಎನ್ನ ಐತೋ ಡೇಟ್ ನೀವು ಕಾಮಿಡಿ ಅಂಚ ಆಗ ಪಂಡೇರಿಗೆ ಆನ್ ದ ಸ್ಪಾಟ್ ಒಂಜಿ ಮನ್ಪುಲೆ ಒಂದೆಟ್ಟು ಪಿಕ್ಚರ್ಡ್ ಆ ಒಂಜಿ ಕಾಲೇಜಿದ ಬಗ್ಗೆ ಉಪ್ಪೋಡು ಪಂಡದು ಸೊ ಇನಿ ಬ್ಯೂಟಿಫುಲ್ ಆದ ಆ ಒಂಜಿ ಎಡಿಟಿಂಗ್ ಮಂದೆ ಆ ಒಂಜಿ ಕಾಲೇಜಿದ ಐಟಾಗಿ ಸೆಕೆಂಡ್ ಪ್ರೈಸ್ ತಿಕ್ಕೊಂಡು ಗೊತ್ತಾಂಡೆ ಮಸ್ತ್ ಖುಷಿ ಹಾಕೊಂಡು ಬಕ್ಕ ಪಾಪ ಇಲ್ಲಡೆ ಬತ್ತು ಪಂಡೆ ಮಮ್ಮಿ ಅನ್ನೋ ನಿಮ್ಮ ಮೊಬೈಲ್ ಕ್ಲಾರಿಟಿ ಆಗ್ತಾ ಎಡ್ಡೆ ಇಚ್ಚಾಂಡು ಆಂಡಲ ಎಂಕೊಂಡಿ ಸೆಕೆಂಡ್ ಪ್ರೈಸ್ ಬೈದನು ಪಂಡದು ಹೆಂಗೆ ಮಸ್ತ್ ಖುಷಿ ಅಂಡ ಕಾಯಿ ಪಂಡೆ ಇನ್ನೇನು ಇದು ಫೋಟೋ ಪೂರ ಪಾಡತಿ ಪೋಸ್ಟ್ ಮನ್ಕೋತೇವೆ ಆಯ್ಕೆ ಪಂಡ ಆನಿಲ್ಲ ತುಲೆ ಆಯ್ನ ವೈರಲ್ ಆದನು ನೀನು ಸಿಂಗಿಂಗ್ದ ಆಯ್ ಅವಿಲ್ಲ ಪಾಡಿಗೆ ಆಯ್ಗೆ ಪಂಡ ಒಂದು ಬರೋಡು ಶೋ ಮನ್ಕೊಡೋದು ಅರ್ಥ ಮನ್ಕೊಡು ಅವು ಆಲ ಮೆಂಟಾಲಿಟಿ ಇದೆ ಕೋಡಲ್ಲಿ ಬತ್ತು ಬಂಡಿ ನನ್ನ ಈರು ನೀನು ಯಾನು ನಿನ್ನ ಮೆಮೊರಿಗೆ ದೀಪಿನಿ ನನ್ನ ಗ್ಯಾಲರಿಡ್ ಈರು ನಾನು ಅವಿನ ತೆತ್ತು ಮಾಡತ್ತೀನಿ ಯಾನು ಬಕ್ಕಲು ಅಪ್ಪೆಗೆ ಎತ್ಕೊಂಡಲ್ಲ ಅವು ಎಲ್ಲೆಲ್ಲೇ ಮ್ಯಾಟ್ ಬರ್ತನಲ್ಲ ಖುಷಿ ಐತಿ ಅಂಚೆ ನಿಂತ ಶೇರ್ ಮಾಡಿದೆ ಕೋಡೆ ಬೈಯೇ ಬರ್ತದೆ ಇಲ್ಲಡ್ ಬರ್ತದೆ ತೀರ್ತೀನಿ ಅವೇನು ಅಲ್ಪದ ಉಪ್ಪು ಕಾಲೇಜ್ಗೆ ಆಯ್ಗು ಕೊಡ್ತೀನಿ ಪ್ರೈಸದ ನಾನು 3 ಬರ್ತದೆ ಎನ್ನ ಐಫೋನ್ ತೆರ್ತೀನಿ ನಾವು ಫೋಟೋ ಗೊತ್ತಾಂಡಿ ಆ ಎಲ್ಲಿಯೇ ಇದ್ದೀನಿ ಆಯ್ನ ಮೊಬೈಲ್ ಎನ್ನ ಮೊಬೈಲ್ದು ಇಲ್ಲಿಯೇ ಫೋಟೋದೇ ಇದ್ದೀನಿ ನಾನು ಅಂಚ ಆಯ್ದ ಕಾಯಿ ಪಂಡೆ ಆಯ್ನಾಡ ಕೊಡೋದೇನೋ ಸ್ಟೂಡೆಂಟನ್ನು ಐಫೋನು ಐದು ಕ್ಲಾರಿಟಿ ರೆಡ್ಡೆ ಬೈದಿನಿ ಫೋಟೋದ ಎನ್ನಂತೆ ಕ್ಲಾರಿಟಿ ಇಜ್ಜತಿ ಮಮ್ಮಿ ಆಂಡಲ ಇಂದು ಸೆಕೆಂಡ್ ಪ್ರೈಸ್ ಬರ್ತೀನಿ ಮಲ್ಲೈತಿ ಮಗ ಆತನಲ್ಲ ಬರ್ತಾನ ಅಂತ ಅನ್ಕೊಂಡೆ ನಮ್ಮ ಏಪಲ್ ಉಣ್ಣತಿ ಜೋಕ್ಲಿಗೆ ಮೋಟಿವೇಟ್ ಮಾಡ್ಕೊಡತ್ತಂದೆ ಡಿಮೋಟಿವೇಟ್ ಮಾಡ್ತಾರೆ ಬಂದು ಅವೇ ಟೈಪುಡು ಆಯೇ ದುಂಬು ಪ್ರೈಮರಿ ಸ್ಕೂಲ್ ಹುಡುಕನಾಗ ಆ ಸ್ಕೂಲ್ ಇತ್ತೆ ಬಂದಾತನೆ ನಾನು ಪಂದಲಕ್ಕೆ ಹೋಗ್ಪುಜೆ ಬೋರ್ಡರ್ಡು ಒಂದು ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲ್ ರಡ್ಡು ಜೋಕ್ಲ ಕಲ್ತು ನಿಂತಿರು ಆ ಸ್ಕೂಲ್ ಹುಡುಗಾದ ಹೋಗ್ತೀನಿ ಅಕ್ಕಲೊಂದು ಫೀಸಿಗೆ ಜೀವ ಬುಟ್ಟಿನಕ್ಕಂದೆ ಬಕ್ಕ ಜೋಕ್ಲೇನತ್ತೆ ಪೇರೆಂಟ್ಸ್ ಹಾಕ್ಲಿದ್ರು ಇನ್ಸಲ್ಟ್ ಮಾಡ್ತೀನಿ ಕೆಲ ಸ್ಕೂಲ್ ಹುಡುಂಡು ಆ ಸ್ಕೂಲ್ ಹುಡುಗ ಮಸ್ತ್ ಸ್ಕೂಲ್ ಹುಡುಂಡು ಗೊತ್ತಾಂಡೆ ಅಂಚ ಅಕ್ಲಿಗೆ ದಾದ ಗೊತ್ತಿನಿ ಜೋಕ್ಲಿಗೆ ವಿದ್ಯಾಭ್ಯಾಸ ಜಾಸ್ತಿ ಮಕ್ಕಳಿಗೆ ಫೀಸ್ಗೆ ಬರ ಕಟ್ಟು ಅವಳ ಲೆಕ್ಕದ್ದು ತರಡ್ದು ಕಡಪ ಫೀಸ್ ಉನ್ನತ ಸ್ಕೂಲ್ ಇದ್ದಿತ್ತೀನಿ ಇತ್ತೆ ಬಂದಾತು ಅಕ್ಕನ ಕುಡಂಜಿ ಕಡೆ ಇಟ್ಟುಂಡು ಓಕೆ ಆ ಒಂದಿಟ್ಟು ಗೂಗಲ್ ಮ್ಯಾಪ್ ಇಡ್ಲ 2 ಇಯರ್ ದಿಕ್ಕುಜಿಗ ಅವು ಇತ್ತೆ ಬಂದಾತು ಶಿಕ್ಷಣ ಇಲಾಖೆನೇ ಅವೇನು ಬಂದು ಮಾಡ್ತಿದ್ದೀನಿ ಓಕೆ ನಮ್ಮ ಪಂಡಲ್ಲಿ ಉಂಡತೆ ನಮ್ಮ ಒಂಜಿ ಬಾಯಿ ತತ್ತದೊಂಜಿ ಪಣ್ಣದು ಹೋಗ್ತೀನಿ ಕೆಲದಕ್ಕೂ ಅವು ಕುಡಿಗಾಡು ಉಂಟುದುಪ್ಪರಿ ಏರ್ಕೊ ಮೊಕ್ಕಲ ವೈರಲ್ ಮನ್ಕೊಂಡು ಏರ್ಕೊ ಮೊಕ್ಕಲ ಕುದರ್ಸು ಐಕು ಪಾತ್ರೆನಾಗೆ ನಾನು 10 ಸಲ ಆಲೋಚನೆ ಅನ್ಪೇವು ಆ ವಿಷಯ ಎಲ್ಲ ಯಾಕಂದ್ರೆ ನನಗೆ ಕೆಲದಕ್ಕೂ ಉಂಡತೆ ವೆಲ್ ವಿಷಯನ ಪ್ಲೇತಿರ್ತೀರಿ ಆಕೆ ನಮ್ಮ ಹೇಟರ್ಸ್ನ ತೋರಿಸ್ತೀರಿ ಗೊತ್ತಾಂಡೆ ಯಾನಂತ ಪ್ರತಿ ಒಂಜಿ ವಿಷಯ ಎಲ್ಲ ಪಾತ್ರೆನ ಉಂಡತೆ ಆಲೋಚನೆ ಮಂತ್ ಪಾತ್ರೆ ಬಕ್ಕದಲ್ಲಿ ಆಲೋಚನೆ ಅನ್ಪೆ ಅಂಚೆ ನಾನು ಕುದರ್ ಶಾಲೆದ ಕುದರ್ದು ಪೂಜಾನೆ
ಅಂಚ ಅವನು ಉಂಡತಿ ಆ ಶಾಲೆ ಉಂಡತಿ ಏರ್ಪತ್ತನಲ್ಲ ಮಕ್ಕಳು ಕಲ್ಪನೆ ಇಟ್ಟು ಪಾಪ ಹುಷಾರಿತ್ತನಲ್ಲ ಉಂಡತಿ ದಡ್ಡೆ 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 ಶತ ದಡ್ಡೆ ಅಂತ ಬಕ್ಕ ಜೋಕ್ಲೆ ಉಂಡತಿ ಏರ್ಪಲ ಒಂಜಿ ಒಂದು ಟೀಚರ್ ಮಕ್ಕಳು ಮೋಟಿವೇಟ್ ಮಾಡ್ಕೊಡು ಬಕ್ಕ ಇಲ್ಲಡು ನಮ್ಮ ಪೇರೆಂಟ್ಸ್ನ ಆಯ್ನ ನಮ್ಮ ಕರ್ತವ್ಯ ಗೊತ್ತಾಂಡೆ ಮನೆ ಮೊದಲ ಪಾಠಶಾಲೆಗೆ ಗೊತ್ತಾಂಡೆ ಅಂಚದು ಪುನಗೆ ಯಾನು ఆయన ఇజ్జి మగ్గని రడ్డు జోకులు ఇట్లా నీకు పెట్టే కలుపునే ట్యూషన్ రంచ పండుతుండతే జోకులు హుషారిద్ద బక్క ఆయన ట్యూషన్ ప్రకారం ಗೊತ್ತಂడి ಟೀಚರ್ ಮಕ್ಕಳು ಟೀಚರ್ ಮಕ್ಕಳು ఆయన ದೂರ ಇತ್ತೇರು ಐದು ఆయన ಎಡ್ಡೆ ಮಾರ್ಕ್ಸ್ ತೆಗೆದು ಉಂದತೆ ಎಲ್ಲಿ ಮಗೆಲ್ಲ ಒಂದು ಡಿಸ್ಟಿಂಕ್ಷನ್ ಹಾಕುವೆ ಗೊತ್ತಂడి ಅಪ್ಪಗ ಈ ಇನ್ನು ತೆಪ್ಪನ ತಾಯಮಡೆ ಎಂಕ ಅಪ್ಪಗ ಒಂಚೂರು ಕಾಸು ಗಣಪತಿ ಅಲ್ಲ ಅಪ್ಪಗ ಸೈನ್ಸಿಗೆ ಲಕ್ಷ ಲಕ್ಷ ದೊರಕರೆ ಎಂಡೆ ಜನ ಕಾಸು ಫೀಸ್ ಐಕೋಸ್ಕರ ಇದು ಕಾಮರ್ಸ್ BCM ಅಂತಂದ್ರೆ ಮಗೆ ಎಲ್ಲಿಯೇ ಅಂಚ ಸೊ ಐದಕ್ಕ ಯಾಂದಾದ ಮತ್ತೆ ಗೊತ್ತಿಲ್ಲ ಜೋಕ್ಲಿಗೆ ಮೋಟಿವೇಟ್ ಮಾಡ್ತಂದ್ರೆ ನಿನಗೆ ಕಲ್ಪನೆ ಹುಷಾರಲ್ಲ ಬಂದು ಅಂಚದು ಟಚ್ ಉಂಟು ಬಕ್ಕ ಕಲ್ಪನೆ ಉಂಡತೆ ನಿಜವಾಗ್ಲ ಜೋಕು ಹುಷಾರಾಯ ಇತ್ತೆ ತುಲಿ ಪಂತಿನ ಕ್ಲೌಲೇ ಇಲ್ಲರು ಗೊತ್ತಾಂಡೆ ಬೇತೆ ಪೇರೆಂಟ್ಸ್ ನಕಲ ಇನ್ಸಲ್ಟ್ ಬಂದು ನಿಂತೀರು ಅಕ್ಕನ ಜೋಕ್ಲೇನು ಪುಗಾರ ನಿಂತೀರು ಆಂಡ ಅಪ್ಪೇನನ್ನ ಮೇನ್ ಕರ್ತವ್ಯದಾದ ನನಗೆ ಜೋಕ್ಲೇನು ಏತಿ ದಡ್ಡೆ ಎತ್ತನಲ್ಲ ಈ ಹುಷಾರಲ್ಲ ನಿನ್ನರ್ದು ಹಾಪುನು ಸಾಧ್ಯ ಹಾಪುನು ಪಣ್ಣದು ನಮ್ಮ ಗ್ಲೂಕೋಸ್ ಲಕ್ಕನೆ ಕಾನ್ಫಿಡೆನ್ಸ್ ಲೆವೆಲ್ ಹೈ ಅಂತ ಒಂದು ಬತ್ತು ನೋಡತಿ ಅಪ್ಪಗ ಹಾಕೊಂಡು ಜೋಕು ಹುಷಾರಪ್ಪವೆ ಬಟ್ ಹಾಕ್ಲಿಲ್ಲ ಮಂಡಿಡ ಯಾನು ಹುಷಾರುಂಡೆ ತೋಟೋಡು ಅವು ಯಾನು ಹಿಂಗೆ ಅನ್ನೊಂದು ಬಂದಿತ್ತೆ ಗೊತ್ತಾಂಡೆ ಅಪ್ಪೇನೆ ಶಾಲೆಡ್ ಟೀಚರ್ ಇರ್ನ ಮಗೆ ಶತದಡ್ಡೆ ನನ್ನ ಇಂಕ್ಲಿಗೆ ನಿಕ್ಲ ಮಗೆ ನನ್ನ ಶಾಲೆಗೆ ಕಡಪೂಜೆ ಬಣ್ಣದ ಅಪ್ಪೇನಲ್ಲ ಈ ಹುಷಾರುಲ್ಲಾಗೆ ಪಣ್ಣದ ಅಪ್ಪೇನೆ ಇಲ್ಲ ಕಲ್ಪದ ಒಂದು ವಿಜ್ಞಾನಿ ಅಂತ ಗೊತ್ತಾನೆ ಅವು ಒಂದು ಯಾನಿ ಸ್ಟೋರಿ ಬಂದಿತ್ತೇನು ಅಂಚೆನೆ ನಮ್ಮ ಉಂಡತೆ ನಮ್ಮ ಪೇರೆಂಟ್ಸ್ ನಕ್ಕೊಂದು ಕರ್ತವ್ಯ ಅಕ್ಕಲು ಶಾಲೆ ಟೀಚರ್ ನಕ್ಲು ಪಂಡೇರು ಪಂಡದು ಜೋಕ್ಲೆಗು ಗುಮ್ಸ್ಕಾಯಿ ಹಾಕದು ಪತ್ತದು ಶಿಕ್ಷೆ ಮಾಡ್ಕೊಂಡು ಗೊತ್ತಾಂಡಿ ಅಂಚೆ ಜೋಕ್ಲೆಗು ಟ್ಯೂಷನ್ಗಳ ಕಡಕ್ರಿ ಜೋಕ್ಲು ಹುಷಾರಾಯರು ಐದು ಕೆಟ್ಟ ಮಾರ್ಕ್ಸ್ ಎತ್ತದು ಎನ್ನ ಎಂಕ್ಲೇನು ಎನ್ನ ಕಣ್ಣನಿನ ಈ ಪ್ರೌಡ್ ಫೀಲ್ ಮಾಡ್ತಾರೆ ಹೆಮ್ಮೆದ ವಿಷಯ ಐದಕ್ಕ ಒಂದು ಇತ್ತೆ ಪೂರ ಟೀಚರ್ಸ್ ನಕ್ಲ ಓಲ್ಡ್ ಟೀಚರ್ಸ್ ನಕ್ಲು ಏರು ದೂರ ಇರ್ತದೆ ಅಕ್ಕಳು ಪೂರ ಪುಗಾರು ಇರು ಗೊತ್ತಾಂಡಿ ಐದಕ್ಕ ಯಾನ್ ಪಂಡೆ ನೀ ನಾನು ಈ ಬೇರೆ ಆಪತ್ತ ಮಗ ಅಪ್ಪಗ ಅದೇಕೊಂಡು ಇಟ್ಟೆ ಮೊಬೈಲ್ ಐದು ದುಂಬೆ ಹೆಂಗೆ ಕಾಣ ಯಾನು ಮಲ್ಪಂದು ಬಕ್ಕ ಆಯಣ್ಣತಿ ಎಂಕ್ ಒಂಜಿ ಪ್ರಮೋಷನ್ ಬರ್ಕೊಂಡತಿ ಪ್ರಮೋಷನ್ ಬಂದಕೊಂಡತಿ ಎಂಕ್ ಆಯ್ನ ಎಡಿಟಿಂಗ್ ಅಂತ ಗೊತ್ತಿನ ಮಗೇನಿ ಗೊತ್ತಾಂಡಿ ಆಂಡ ಯಾನೊಂದು ಆಯ್ಗೊಂದು ಆಯ್ಪಣ್ಣ ಎಡಿಟಿಂಗ್ ಅಂತ ఆయన ಮನಸ್ಸಿಗೆ ಫೀಲ್ ಬರಬಲ್ಲಿ ಯಾನೊಂದು ಧರ್ಮಗು ಅಂತ ಅಪ್ಪ್ಯಾಂಡಲ್ಲ ಉಂಡತಿ ದೇಪಣ್ಣ ಅಕ್ಳಿಗುಲ ಒಂದು ಕಷ್ಟ ಬರ್ತದೆ ಬತ್ತಿನ ಕಾಸನ್ನು ಗೊತ್ತಾಡ್ತೆ ಮನಸ್ಸಿಗೆ ಐಕೆ ನಾ ಇದು ಕಾಸು ಕೊಡ್ಬೇಕು ಕೆಲವುದಿಟ್ಟು ಮಲ್ಲ ಅಮೌಂಟ್ದ ಪ್ರಮೋಷನ್ದ ಬತ್ತನ 2,000 ಕೊಡ್ಪೆ ಈ ಮೀಡಿಯಮ್ದ ಬತ್ತನ 1,000 ಕೊಡ್ಪೆ ಇಂಚಪ್ರ ಕೊಡ್ಪೆ ಅಪ್ಪ ಆಗ್ಲಿ ನೀವು ಉಮೇದು ಬರ್ತೀನಿ ಖುಷಿ ಇಟ್ಟು ಇದು ಮಾಡ್ಪೆ ಬಕ್ಕ ಆ್ಯಕ್ಟಿಂಗ್ ಪೂರ ಇಲ್ಲಿಯ ಮಗಿ ಪ್ರಯತ್ನ ನಾನು ಆಗ್ಲೇ ಕಾಸು ಕೊಡ್ಪೆ ಗೊತ್ತಾನೆ ಪಾಪ ಆಗ 500 ರೂಪಾಯಿ ಕೊಡ್ತೀನಿ ಇಲ್ಲಿಯಾಗ ಮಲ್ಲಾಗ ಆ್ಯಕ್ಟಿಂಗ್ ಒಪ್ಪೆ ಎಡಿಟಿಂಗ್ ಒಪ್ಪೈತಿ ಅಂಚಪುರ ಎಲ್ಲಿ ಹೆಂಗೆ ಬೊಡ್ಚಿ ನೆನಪೆ ನೀವು ಮುರಣಿಲ್ಲ ಬರ್ಡೇ ಇಟ್ಲ ಅಂಚೇನಿ ಆಗ ಕೊರ್ನಾಗ ಹೆಂಗೆ ಬೊಡ್ಚಿ ಬಂದಿತ್ತಿ ಆಂಡಲ್ಲ ಯಾನು ಉಂಡತಿ ಆಗ ಪೂರ ನಮ್ಮ ಅಪ್ಪೆ ಮನಕ್ಲ ಕರ್ತಬೇತಿ ಹೆಂಗೆ ಬಕ್ಕ ರಡ್ಡು ಜೋಕುಲ ಒಂಜೇಲಕ್ಕ ಗೊತ್ತಾಂಡಿ ಎನ್ನ ರಡ್ಡು ಕಣ್ಣ ರೆಪ್ಪೆ ಹಾಕಲು ಗೊತ್ತಾಂಡಿ ಅಂಚಾದಿಪ್ಪನ ಹೆಂಗೆ ಭೇದ ಹೋಯ್ದು ಹಿಂಗೆ ಬೊಡ್ಚಿ ಬಂಡಲ್ಲ ನಾನು ಆಗ ಎಲ್ಲಿ ಎಲ್ಲ ಪಾಡ್ಬೇದು ಆಗ ಕೊನಾಗ ಮನಸ್ಸಿಗೆ ಬರಬಲ್ಲಿ ಗೊತ್ತಾಂಡಿ ಆಂಡಲ್ಲ ಏನು ಪಾಡ್ಬೆ ಆಗ ಕಾಸದ ಉಂಗ್ರೇಜಿ ಎಲ್ಲಿ ಆಗಿ ಮಲ್ಲಾಗ ಬೋರ್ಡ್ ಒಂದು ಪನ್ಪೆ ಬಾಯ್ ಬಿಡ್ದೆ ಬನ್ಬೇಕು ಬೋರ್ಡ್ ಒಂದು ಬಕ್ಕ ఆయన ఇరెల్య దాల వస్తి దాల దేతొండెతన ఇంకా బగ్గకి ధ్యాన ఇంకా కాసు కొడుకుతే ప్రమోషన్ దా ఆ కాసరే పాపun మనకు కోడలంచిని కుజలు మల్ల ఎల్లెల్ల గడ్డపుర ದಿತ್ತದ ಬೈತಿ ಸೆಲೂನ್ ಗಾಯ್ ಪ್ರಮೋಷನ್ ದ ಕಾಸು ಕೊಡ್ದಿತ್ತೇನೆ ಐಟೆ ಒಂದು ಮಂತ್ರದ ಇದೆ ರಂಚ ಗೊತ್ತಾಂಡಿ ಬಾಕಿದ ಜೋಕುಲಾಂಡ ಕಾಸು ಇರ್ಪುರ ಉಡಾವೇರು ಖರ್ಚು ಮನ್ಪೇರು ಬೇತಕ್ಲೆ ಖರ್ಚು ಮನೆ ಇಂಚೆ ಪುರ ಉಂಡು ಅಂಡ ಇಂಬೆ ಉಂಡತಿ ಮಲ್ಲ ಉಂಡತಿ ಆ ಇಂಚ ಬೇತೆಗೆ ಪುರ ಖರ್ಚು ಮನ್ಪಿದೆ ఆయన ವಿಷಯಕ್ಕೆ ಮಾತ್ರ ಒಂದು ಅನ್ಪೆ ಸೊ ಒಂದು ಆ ಕಾಸು ನಂಚಿನ ದೀದುಪ್ಪೆ ಅಂದ್ರೆ ಹಾಗೆ ಕಾಸು ಕೊಡ್ಲ ಆಗ್ಲೂ ಒಂದು ಖುಷಿ ಆಗ್ತದೆ ಅಂಚ ಬಕ್ಕ ಹಾಕ್ಲಿಕ್ಕೆ ಬೆಂದಿ ಬಕ್ಕ ಹಾಕಲು ಗೋಡ ಏನದೇ ತೊಂದರೆ ಅಂದತ್ತೆ ಬಲ್ಲಿಗೆ ಅಂಚ ಬಕ್ಕ ಜೋಕ್ಲೆಗ್ಲ ಒಂದು ಕಷ್ಟದ ನಮ್ಮೆಲ್ಲ ಗೊತ್ತು ಮನ್ಕೊಡು ಪ್ರತಿ ಒಂದಿಲ್ಲ ನಮ್ಮ ಸುಖಾಟ್ ಒಂದು ಮನ್ಪೆರ ಬಲ್ಲಿ ಅಂಚ ಬೋಡಿ ತಿನ್ನ ಗುಲ್ದೆತ್ತು ಗೊತ್ತಪ್ಪ ಅಂಡ್ ಹಾಕ್ಲಿಕ್ಕೆ ಕಷ್ಟದಲ್ಲ ಗೊತ್ತುಂಡು ಕಷ್ಟಡೊಪ್ಪನಾಗ ಇಂಚ ಒಂದು ಮನ್ಕೊಡು ಅಂದ ಗೊತ್ತುಂಡು ಅಂಚೆ ಮಸ್ತ್ ಖುಷಿ ಅಂಡ ಒಂಜಿ ಒಂದು ಬತ್ತಿನ ఆయన ಪ್ರತಿಯೊಂದು ಇಟ್ಲ ಒಂದು ಎಡಿಟಿಂಗ್ ಟೈಟ್ ನೆಟ್ ಪೂರ ಪ್ರೈಸ್ ಕನೊಂದಿರ್ಪೆ ಗೊತ್ತಾಂಡಿ ಸೊ ಇಂಕ ಒಂಜಿ ಮಸ್ತ್ ಖುಷಿ ಆಗ್ಬೋದು ಆಯ್ತು ಒಂಜಿ ಪ್ರೈಸ್ ಬಂದಾಗ ಅಂಚಾನು ಆ ಒಂಜಿ ಉಂದೇನು ತುಳಿ ನಿಕ್ಲ ಪಾತ್ರೆ ಬರ್ತಿದ್ದೆ ಒಂದು ಕಟ್ಲೆಲ್ಲ ಬೇಯ್ತೀನಿ ತೂಕ ಉಂಟು ಬೇಯ್ತು ನಾನು ಅಂಚ ಒಂಜಿ ಖುಷಿ ಆಗ್ಬೋದು ಗೊತ್ತಾಂಡಿ ಐಕೆ ನಾನು ಒಂಜಿ ವಿವರಣೆ ಕೊರ್ನಿ ಕೆಲದಕ್ಲು ಆ ಒಯ್ಕ್ ಮೇಡಮ್ ಪ್ರೈಸ್ ಸಿಕ್ಕಿನ ಪುರ ಕೇಳಿದೆ ನನ್ನ ಬೇಯ್ದನು ನನ್ನ ಪ್ರತಿವರೆಗೆ ಒಂಜಿ ಒಂದು 11 ಕೊಲ್ಲರೆ ಪುರ್ಸೋತಿದ್ವಿ ಗೊತ್ತಾಂಡಿ ಚಾಟಿಂಗ್ ಪೂರ ವಾಟ್ಸಪ್ ಪೂರ ಹೆಚ್ಚಿನ ವಾಟ್ಸಪ್ ಚಾಟಿಂಗ್ ಮಾಡ್ಕೊಂಡು ಯಾನು ವಾಟ್ಸಪ್ ಚಾಟಿಂಗ್ ಮಾಡ್ತಿದ್ದೆ ಯಾನು ಮ್ಯೂಟ್ ಮಾಡ್ತಾ ದೀಪೆ ಗೊತ್ತಾಂಡಿ
ಎಂಕ್ ಬೋರ್ಡನಾಗ ಎನ್ನ ಟೈಮ್ ತಿಕ್ಕನಾಗ ಅನ್ಕೋದು ತೂಪ್ಯಾನು ಇದು ನಾನು ಎಂಕ್ ವಾಟ್ಸಪ್ ಥ್ರೂ ಎಲ್ಲ ಮೂಲು ಪಿಂಕನ್ ಗೆಲ್ ಮೇಲೆ ಟೈಮ್ ಹೋಗ್ಬೋದು ಅಂಚ ಅಂಚದಾಗ ನಾ ಪಂಡೆ ಮಾರಿ ದೇವರೇ ಅಂಚ ಜೋಕುಲೆಗ್ ಉಂಡತಿ ಪ್ರತಿ ಒಂಜೆಕ್ಲ ನಿಕುಲು ಉಂಡತಿ ಅಪ್ಪೆ ಮನಕ್ಲ ಏನಕ್ಕೆ ಒಮ್ಮೆದು ಕೊರಡು ಆಪುನ್ ಮಗ ನಿನ್ನ ಆಪುನ್ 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 ಬಣ್ಣದು ಗೊತ್ತಾಂಡಿ ಕಷ್ಟನ ಸುಖನ ಜೋಕುಲೆ ಬಂದು ಕೈಯೇ ವಿದ್ಯೆ ವಿದ್ಯೆ ಕೊರಡು ಅಪ್ಪಗ ಪಾಪ ಜೋಕುಲು ಎಲ್ಲ ಬೆಂದು ತಿಂಗ ಗೊತ್ತಾಂಡಿ ಆಮೇಲೆ ರಪ್ಪೊಂಜಿ ಮಿಕ್ಸಿಗೆ ಕೊಡ್ಬೇಕು ನಾನು ಪಾತೆರ್ದೊಂಜಿ ರಪ್ಪೊಂಜಿ ಉಂಗಾಂಡು ನಾನು ಮಿಕ್ಸಿ ಪಾತೆ ಆಂಡು ಗ್ರೈಂಡ್ ಮಂತ್ ದಾಂಡು ಇಲ್ಲ ಪಾತೆರ್ದ ಅಂಚಿನ ಎಣ್ಣೆ ಪಂಪೇನು ನಿಕ್ಲೆಗೆ ಅನ್ನ ಅಟಿಲ್ಕೊಂಡು ಹಿಡ್ಕೊಂಡು ಬೇತೆ ಪ್ರತಿ ಏನಾಗ ಬೋರಾ ಒಂದಿಲ್ಲಕ ಎಣ್ಣೊಂಜಿ ಸ್ಟೋರಿ ಪಂಪೆ ನಿಕ್ಲೆಗೆ ಹೆಚ್ಚಿನಕ್ಲೆಗೆ ಒಂಜಿ ಮೋಟಿವೇಶನ್ ಅಲ್ಲ ಹಾಕೊಂಡು ಎಣ್ಣೊಂಜಿ ಪಾತೆರಡು ಅಂಚ ಎನ್ನೊಂಜಿ ಸ್ಟೋರಿ ಪಂಪೇನು ಯಾಂಟುಲಿ ಡ್ಯಾನ್ಸ್ ಎತ್ತು ಸಾರಗಟ್ಲೆ ಜನ ಇತ್ತಿನಲ್ಲ ಕಾನ್ಫಿಡೆಂಟ್ ಅಂದು ಮನ್ಪೆ ದೇಪಣ್ಣಗೆ ಆನ ಡಾನ್ಸರ್ ಕ್ಲಾಸಿಕಲ್ ಆರ್ಟಿಸ್ಟ್ ಗೊತ್ತಾಂಡಿ ಓಲ್ಲ ಮನ್ಪೆ ಫಿಲ್ಮಿ ಡ್ಯಾನ್ಸ್ ಆವಡು ಇಂಚಿನಲ್ಲ ಆವಡು ಫೋಕ್ ಡ್ಯಾನ್ಸ್ ಆವಡು ಇಂಚಿನಲ್ಲ ಡ್ಯಾನ್ಸ್ ಯಾನ್ ಮನ್ಪೇನು ಅವು ಎಂಕ್ಲಿಗೆ ಎಲ್ಲಿ ಹೇಳ್ದು ಇಂಚಲ್ಲ ಯಾನ ಡ್ಯಾನ್ಸ್ ಮಂತದ್ದು ಇತ್ತಿನಲ್ಲತ್ತೆ ಸೊ ಆ ಸಭೆಗೆ ಸಮಾರಂಭಕ್ಕೂ ಪೂರ ಡ್ಯಾನ್ಸ್ ಮಾಡೋದು ನಿತ್ಯ ಓಕೆ ಆಂಡ ಎಂಕೊಂಜಿ ಒಂಜಿ ಎನ್ನ ವೀಕ್ನೆಸ್ ಇತ್ತು ಎಲ್ಲಿ ಹಿಡ್ದು ಪತ್ತಿನ ಎಂಕೊಂಜಿ ಮದ್ನಾದೇತು ವರ್ಷ ಮುಟ್ಟ ಇತ್ತದು ಮೈಕ್ ಕೂಡ ಒಂಜಿ ಪತ್ತೆರೆ ಒಂಜಿ ಪೋಡಿಗೆ ಇಂಚಿನ ಪೋಡಿಗೆ ಎಂದಿಜ್ಜಿ ಮಾರು ನರ್ವಸ್ನೆಸ್ಸು ಒಂಜಿ ಮೈಕ್ ಪೂರ್ಣ ಕೊಡಿದ್ದು ಗುಡು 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 ಕಾರ್ ಕೂಡ ಕುಂಬಾರ ನಾವು ಒಂಜಿ ಎನ್ನ ಉಂಡಿತ್ತು ಡ್ಯಾನ್ಸ್ ಆಂಡು ಇಡೀ ಅಂಡಮಾನ್ ನಿಕೋಬಾರ ಪೋದು ಮನ್ಪೆ ಎಷ್ಟು ಸಭೆತ ಎದುರುಲ್ಲ ಡ್ಯಾನ್ಸ್ ಮನ್ಪೆ ಕಾನ್ಫಿಡೆಂಟ್ ಆಂಡ ಇಂಕೊಂಜಿ ಮೈಕ್ ಬತ್ತದು ಪತ್ತಿನ ಬಣ್ಣೊಂಡತಿ ಆ ಪತ್ತನಗ ಕೈ ಪೂರ ಶಿವರಿಂಗ್ ಆಪಿನಿ ಕಾರು ಕುಂಬಾರ್ನು ಏರ ಪತ್ತು ಹೋಯ್ತಿಲಾಗ ಇಂಚೆ ಬರೀತು ನರ್ವಸ್ನೆಸ್ ಪ್ರತಿಯೊರು ಏರ ಕೊಂಚ ಫೋಬಿಯಾ ಪುಂಡಿಗೆ ಕೆಲದಕ್ಲಿ ನೀರ್ತುನಗ ಫೋಬಿಯಾ ಕೆಲದಕ್ಲಿ ಹೈಟ್ ಹಿಡ್ದು ತಿತ್ತುದು ನಾವು ಫೋಬಿಯಾ ಇಂಚೆ ಬರೋಪುಂಡು ಏನು ಕೊಂಚ ಮೈಕ್ ತೋದು ಪಾತೆನಗ ಅವೇನು ಕೂಡಿಗೆ ಏಪಿನವಿ ವಾಯ್ಸ್ ಬರ ಗದ್ಗದ ಆಪಿನಿ ಸೊ ಯಾನು LIC ಏಜೆಂಟ್ ಅಲ್ಲತಿ ಎಂಕ್ಲಿಗೆ ಹೊರನಾಡುದು ಪೂರ ಜಾಸ್ತಿ ಅಲ್ಪನೆ ಪಿಕ್ನಿಕ್ ಇದುಪ್ಪೇರು LICದ ಏಜೆಂಟ್ನಕ್ಲೆ ಪೂರ ಅವಾಗ ಎಂಕ್ಲಿಗೆ ಬಸ್ ಪೂರ ಉಂಡತಿ ಎಂಕ್ಲಿಗೆ ಅಂತ್ಯಕ್ಷರ ಪೂರ ಅವಾಗ ನಮ್ಮ ಇಂಟ್ರೊಡಕ್ಷನ್ ಪೂರ ಮೈಕಡ್ ಪನಿ ಎರಪ್ಪು ಅವಾಗ ಎಂಕು ಆ ಕೂಡಿಗೆ ಮಾರೆ ಎನ್ನ ಕೈ ಕರ್ಕೊಂಬರ್ ನೆಜ್ಜಿ ಆನ್ ಎಂಕ್ ಪಾತೆರೆ ಅವಕಾಶ ಪೂರ್ಣ ನಾನು ಮೈಕೊಡು ಪಾತೆರ್ ನೆಜ್ಜಿ ಅಂಚ ಪೂರ ಇತ್ತು ಎಂಕ್ ಹಾಕಿ ವಿಷಯ ಯಾನ್ ದಾಯ್ ಮಾರೆ ಇಂಚ ಮೈಕೊಡು ಪೂರ ಪಾತೆರ್ಜಿ ಎಂಕದಾಗ ಕಾನ್ಫಿಡೆಂಟ್ ಲೆವೆಲ್ ಬಾಕಿದಕ್ಲಕ್ಕ ಇಜ್ಜಿ ಬಂಡದು ಬಟ್ ಎಂಕ್ಲಿಗೆ ಪೂರ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ದು ವರ್ಷ ಬರ ಎಂಕ್ಲಿಗೆ ರೆಕಗ್ನಿಷನ್ ಮತ್ತು ಹಾನರಿಂಗ್ ಪೂರ ಉಪ್ಪುನಾಗಿ ಪದಲಂಚಿನ ಎಂಕ್ಲಿಗೆ ಮೈಕೊಡು ಪಾತೆರ್ ಇಟ್ಕೊಂಡು ಯಾನು ಪಾತೆರ್ ನೆಜ್ಜಿ ಮಾರ್ರೆ ಎಂಕ ಕೋಡಿಗೆ ಹೇಳ್ತೀನಿ ಎಂಕ್ ಎನ್ನ ಪುದರ್ ಓಲ್ಪಲು ಯಾನ್ ನಟ್ಟು ದೇವರ ಎನ್ನ ಪುದರ್ಲಿ ಎತ್ತಿ ಜೇಡಿ ಅಂಚೆ ನಟ್ಟೊಂದಿತ್ತೆ ಮೈಕೊಡು ಪಾತೆರ್ ಬಾರಿ ನರ್ವಸ್ ಅಂಚಿನವ್ನು ಉಂಡತಿ ಬಕ್ಕ ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೈತಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಿದ್ದು ಐದಕ್ಕ ಫಸ್ಟೇ ಅಮ್ ಟಾಕೆಟಿವ್ ಮಸ್ತ್ ಪಾತೇವಿ ಎಲ್ಲ ತಿಕ್ಕಣನ ಇಡೀ ಬೆಚಕರೆ ಕಾಕಿಲಕ್ಕ ಪಾತೇವಿ ಅಂಚ ಯೂಟ್ಯೂಬ್ ಪೂರ ನಮ್ಮ ಕ್ಯಾಮರಾಡು ಪಾತಿರ್ದು ಬಕ್ಕ ಎನ್ನ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಹೀಲಿಂಗ್ ಕೊಡೋಡು ಕಾನ್ಫಿಡೆನ್ಸ್ ಲೆವೆಲ್ ಹೈ ಮಂತದ್ದು ಪಾತಿರ್ದು ಸುರೂತ ಒಂಜಿ ಸ್ಟೇಜ್ ಪಾತೇನಿ ಪಂಡ ಎನ್ನ ಅಕ್ಕನ ಒಂಜಿ ಚೇಳಾರಡು ಅವಳು ಎಂಕ್ಲೆಗ್ ಒಂಜಿ ಕಬಡ್ಡಿದ ಒಂಜಿ ಉನಿತ್ತು ಕಂಡೊಡೊಂಜಿ ದಿನ ಪಂಡದು ಅವಾಗ ಅವಳು ಕೆಸರಡು ಒಂಜಿ ದಿನ ಎಂಚಿನ ಉಪ್ಪುನು ಕೆಸರಡು ಒಂಜಿ ದಿನ ಒಂಜಿ ಗೇಮ್ಸ್ ಉಪ್ಪುನು ಅಲ್ಲ ಒಂಜಿ ಎನ್ನ ಅಕ್ಕನ ಊರುಡು ಅವಳ ತನಗೆ ಎನ್ನ ಅಕ್ಕ ಪಂಪಲ್ ಆಕಡ ಎನ್ನ ಮಿಗ್ದಿ ಯೂಟ್ಯೂಬರ್ ಅಂಚೆ ಇಂಚ ಪಂದು ರೆಕಗ್ನೈಸ್ ಮತ್ತು ಆಕಡ ಪಂಪಲ್ ಆ ಟೀಮ್ದ ಆಕಡ ಅಕ್ಕದ ಬಾರಿ ಶೋಕ್ ಹಾಕಿನಿ ಕಜಿಕ್ಕು ಯಾನೆ ಪೂರ್ಣ ಅಂಚುಂಡದೆ ಆಕಲು ಎನ್ನ ಸ್ಟೇಜಿದ ಮಿತ್ತು ಲೆಪ್ಪಿರವೆ ಲೆಕ್ಕದು ಅಪ್ಪಗೊಂಡತೆ ಎಂಕು ಯಾನ ನರ್ವಸ್ ಆದ ಎನ್ನ ವಾಯ್ಸ್ ಗಗ್ಗದಿತ್ತ ಅನ್ನ ಮಕ್ಕರ ಹಾಕೊಂಡತೆ ಮಕ್ಕರ ಅಂತೇಳಿ ಇರಲ್ಲ ಎಂಕ ಅವಳು ಒಂದುಂಡು ಯಾನು ಒಂದು ಸ್ಟೇಜ್ ಇಂಚ ಫೋನ್ಕೊಂಡತಿ ಇಂಚ ಪುಡಾಡ್ದು ಪೋಯಿ ಎಂಕೊಂದು ಎಟ್ಟೆ ಕಾನ್ಫಿಡೆಂಟ್ ಅದು ಪಾತೆಲ್ಲ ಮಂಕುಲಿ ಪಂಡದು ಐಡ್ದುಕೊಂಡತಿ ಆ ಒಂದು ವಿಡಿಯೋ ನಾನು ಪಾಡ್ದಿತ್ತೇನೆ ಎನ್ನ ಯೂಟ್ಯೂಬ್ಡು ಎಂಕೊಂದು ಹಾನರಿಂಗ್ ಅನ್ನೋದು ಯಾನು ಮಾತಾಡಿಲ್ಲ ಥ್ಯಾಂಕ್ಸ್ ಪಂಡದು ಒಂಜಿ 5 ನಿಮಿಷದ ಪಾತಿರ್ದೆ ಎನ್ನ ಗಂಡನಿಗ್ಲ ಸೋದ್ಯ ಎನ್ನ ಗಂಡನಿಗ್ಲ ಎನ್ನ ಈ ಒಂಜಿ ವೀಕ್ನೆಸ್ ಗೊತ್ತಿದ್ರೆ ಎಂಕೊಂದು ಸಬ್ಜೆಕ್ಟ್ ಮೈಕಡ್ ಪಾತೆನ್ನ ಒಂಜಿ ನರ್ವಸ್ನೆಸ್ ಉಂಡು ಫಿಯರ್ ಉಂಡು ಪಂಡದು ಎನ್ನ ಆಡಲ್ಲ ಇಲ್ಲಾಡುವಾಗ ಖುಷಿ ಪಂಡ ಎನ್ನ ಅಕ್ಕಗ್ಲ ಶಾಕ್ ಅವೇ ಸ್ಟೇಜಿಗೆ ಪಾತೆರ್ನ ಕೂಗು ಐಡ್ದಕ್ಕ ಅವಾಗ ಎನ್ನ ರಡ್ಡರ ಸಾರನ ಮೂಜಿ ಸಾರನ ಅಂತ ಅದನ್ನ ಎತ್ತೀನಿ ಸಬ್ಸ್ಕ್ರೈಬರ್ ಇತ್ತೆನ್ನ 33 ಸಾರ ಉಂಡು ಟಚ್ ಉಂಡು ಸಬ್ಸ್ಕ್ರೈಬರ್ ಓಕೆ ಒಂದು ಮೂಜಿ 4 ವರ್ಷದ ದುಂಬುದ ಸ್ಟೋರಿ ಅವಾಗ ಆಂಡಲ್ಲ ಎನ್ನ ಕಾನ್ಫಿಡೆಂಟ್ ಲೆವೆಲ್ ಹೈ ಇತ್ತು ರಡ್ಡರ ಸಾರ ಸಬ್ಸ್ಕ್ರೈಬರ್ ಇತ್ತನಲ್ಲ ಗೊತ್ತಾನೆ ಹೋಗಿಬೋದು ಬಾತೀರಿ ಐದಕ್ಕ ರಡ್ಡನೇ ಅವಕಾಶ ತಿಕ್ಕಿ ನಿಂಗೆ ಹೋಲ್ ಗೊತ್ತುನೆ ಮಮತಾ ಶೆಟ್ಟಿನ ಇಲ್ಲಡ ಹಿಂದಿತ್ತನೆ ಇಂಚಿನ ಮೆಹಂದಿದ ಇತ್ತು ಮೆಗ್ಗೆನ ಪುರ ಗೊತ್ತಾಂಡಿ ಅವಾಗ ಆರುಂಡತೆ ನಾನು ಒಂಜಿ ರೆಕಗ್ನೈಸ್ ಮಾಡ್ತದ ನೀ ಸ್ಟೇಜ್ ಪಾತಿರಿ ಎಂಕೊಂಜಿ ಎನ್ನ ಪಂಡ ಪ್ರತಿಯೊಂದು ಫ್ರೆಂಡ್ಸ್ ನಕ್ಲಿ ಒಂಜಿ ಇಂಟ್ರೊಡಕ್ಷನ್ ಮನ್ಪೆರೆ ತಿಳಿ
ಬೇಕು ಅಂಚೆ ಪೂರ ಇಂಟ್ರೊಡಕ್ಷನ್ ಮನ್ಪೇರು ಐದಕ್ಕೆ ನನಗೆ ಅವಳ ವೀಡಿಯೋ ನೆಟ್ ಪಾಡ್ದೆ ತುಲೆ ಇನ್ಸ್ಟಾಗ್ರಾಮ್ ಪಾಡ್ದೆ ಅಂಚೆನೆ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಕೂಡ ಪಾಡ್ದೇನು ಆತನ ನಾನು ಮೈ ಕೂಡ ಕಾನ್ಫಿಡೆಂಟೆಡ್ ಪಾತೇರ್ನ ಐದಕ್ಕೆ ಮುರಣಿ ಆಟಿಡೊಂಜಿ ಕೂಟೊಂಡತೆ ಐಟಲ್ಲಿ ಅನ್ ಪಾತಿರಿ ಸೊ ನಮ್ಮೊಂಡತೆ ಕಾನ್ಫಿಡೆಂಟ್ ಲೆವೆಲ್ ಉಳ್ಳಾಯಿಡ್ದೆ ಬರ್ತೀನಿ ವಿಲ್ ಪವರ್ ಏನಾಡ್ದು ಆಪುಣ ಬಂದ್ಬೇಕಾ ಏನಾಡ್ದು ಆಪುಂಡಿ ಆಪುಜಿ ಬಂದಿಬೇಕಾ ಆಪುಜಿ ಗೊತ್ತಾಂಡೆ ಸೊ ಪ್ರತಿವರಿಲ್ಲ ಉಂಡತೆ ಎನ್ನಲಕನೆ ಆ ಒಂಜಿ ಫಿಯರ್ ಉಪ್ಪುನಿಕ್ಲಿಗೆ 10 ಜನದ ಪಾತೆರ ನರ್ವಸ್ ಹಾಕಿನಿ ಆ ಪಾತೆರ ಹಿಂಗೆ ನರ್ವಸ್ ಇಜ್ಜಿ ಆಂಡ ಹಿಂಗೆ ಸ್ಟೇಜ್ ಈ ಮೈಕದ ಉಂಡತೆ ಮೈಕದ ಫೋಬಿಯಾ ಅವು ಇತ್ತಲು ಮಕ್ಕಳು ಇತ್ತನ್ನು ಪೂರನೆದ್ರು ಪಾತೆರ ಪತ್ಬೇಕು ಅಂಚ ಪ್ರತಿ ಒಂಜಿನ ಉಂಡತೆ ಈ ಜೋಕ್ಲೆಗ್ಲ ನಾನು ಅವೇನೇ ಮೋಟಿವೇಶನ್ ಅಂತ ನಿಂತೀನಿ ಕೂಲ ಮಂಗ ನಿನ್ನರ್ದು ಸಾಧ್ಯ ಪ್ರತಿ ಒಂಜಿಲ ಸಾಧ್ಯ ಅಂತ ಪನೊಂದಿತ್ತೆ ಅಂಚದು ತುಲೆ ಆ ಪೂರೆಟ್ಲ ಪಾರ್ಟಿಸಿಪೇಟ್ ಮಾಡ್ತೀನಿ ಗೊತ್ತಾಂಡೆ ಎಲ್ಲಿ ಲಂಚಿನ ಮಂಗ ಲಂಚಿನ ಪೂರೆಟ್ಲ ಪಾರ್ಟಿಸಿಪೇಟ್ ಮಾಡ್ತೀನಿ ನಾನು ಜೋಕ್ಲೆ ರಡ್ಡು ಜೋಕ್ಲೆಗ್ಲ ಅನ್ತೀನಿ ಇಟ್ಲಿಗೆ ಇಂಚಿನ ಇಷ್ಟ ಉಂಟು ಕಲ್ಪುನೈತು ಕಲ್ಪುಲಿ ಪನ್ಪೇನ ಅಂಚ ಇತ್ತೆ ನಾನೊಂದು M.Com ಸೆಕೆಂಡ್ ಇಯರ್ ಕಂಪ್ಲೀಟ್ ಆಪುನಾಯನ ಮಲ್ಲಯನ ಅನ್ನ ಕೂಡು ದಾದ ಪಂಡದು ಅಂಚ ನಮ್ಮ ದುಂಬೆ ಪಂಡ ಬರಲಿ ಗೊತ್ತಾಂಡೆ ಅಂಚೆ ಜೋಕ್ಲಿಗೆ ಇಂಚಿನ ಇಷ್ಟ ಉಂಟು ಅವು ಪೋಡು ಫೋನ್ ದಿಪ್ಪಡು ನಮ್ಮ ಹೂವೈತಿ ನಮ್ಮ ಮಕ್ಳಿಗೆ ಜೋಕ್ಲಿ ಆಸ್ತಿ ಬಸ್ತಿ ಬಂತಿ ಇಜ್ಜಿನಾಡಲ್ಲ ವಿದ್ಯೆ ನಂಗೆ ಧಾರಾಳ ಅದು ಕೊರಪ ಕಷ್ಟನ ಸುಖನ ಅಂದತಿ ಬನ್ನಿಗೆ ಅಂಚ ಜೋಕ್ಲಿಗೆ ಉಂಡತಿ ಸುಖದಲ್ಲ ಅನುಭವ ಕೊಡು ಕಷ್ಟದಲ್ಲ ಅನುಭವ ಕೂಡ ಜೋಕ್ಲು ಉಂಡತಿ ಪ್ರತಿಯೊಂದು ಒಂದುಲ ಫೇಸ್ ಮಾಡ್ತಂದು ಹೋಗ್ತೀವಿ ಗೊತ್ತಾಂಡಿ ಅಂಚ ಐಕೆ ಅನ್ಕೊಂತೀನಿ ಮನೆಯ ಮೊದಲ ಪಾಠ ಶಾಲೆ ಬಂದದ್ದು ಜೋಕುಲು ಇಲ್ಲದ ನಮ್ಮ ದಾದ ಕಲ್ತಿರ್ತಿಲ್ಲ ಅವೇನೈತೆ ಇದೇದಕ್ಲಿಗ್ಲ ಮಗ ಫಸ್ಟ್ ಆಣಲೆಗಾಂಡ ಇಲ್ಲಡೆ ಒಂಜಿ ಉಮ್ಮನ್ ಕೊಡು ಕೊಂಜಕ್ಲಿಗೆ ಎಟ್ಟೆ ರೆಸ್ಪೆಕ್ಟ್ ಕೊರು ಮಗ ಕೊಂಜೋಕಲ್ ಪಂಡ ಒಂಜಿ ದೇವರನ ರೂಪ ಪ್ರತಿರೂಪ ಪಂಡದು ಅಕ್ಲೆ ಮಂಕನಂಡ ಇದೇದ ಕೊಂಜೋಲೆಗ್ಲ ಆತಿ ರೆಸ್ಪೆಕ್ಟ್ ಕೊಡ್ತೀವಿ ಕೆಲದ ಪುರ ನಿಕಲು ತೂದುಪ್ಪರು ಒಂಜಿ ಕಮೆಂಟ್ ಬಾಕ್ಸ್ ಬರ್ತೀವಿ ಏರೇರು ಕೊಂಜೋಲೆ ಪುರ ಬಚಾನಿನ ಪುರ ಕಮೆಂಟ್ ಪಾಡಿರುತ್ತೆ ಅಪಗಣ ಇಲ್ಲದ ಸಂಸ್ಕೃತಿ ಎಂಚೊಪ್ಪು ನಿಕಲು ಲೆಕ್ಕ ಪಾಡಲಿ ಅಂಚ ಓಕೆ ಸೊ ಇಲ್ಲಡೇ ಒಂಜಿ ಅಕ್ಲೆ ಬಂದು ಹೋದ್ನ ಇಂಚೆ ಇಂಚ ಕೊಣ್ಣುಲೇನು ಗೌರವಿಸಿಲ್ಲ ಬೊಡ್ಚಾನಿನ ಪನಚಿನ ಪಣ್ಣ ಇಲ್ಲಡಿಗೆ ಮೇರು ಅಂಚ ಇಲ್ಲೇನು ಒಂಜಿ ಗಸಿಲ ಅಂಟ ಕಡ್ಲದ ಗಸಿ ಅಂಚೆನೆ ಇನಿ ಒಂಜಿ ಬೈ ಒಂಜಿ ಪಯರೊಂಡು ಅವಳು ದಾದ ಗೊತ್ತನೆ ನಿಗ್ಲಿ ಒಂಜಿ ಪಂಪೆಚ್ಚೆ ನೆನಪಂಡೆಂಕು ಎನ್ನೊಂಜಿ ಫ್ರೆಂಡ್ ಮಮತಾ ಶೆಟ್ಟಿನ ಒಂಜಿ ಹೋಟೆಲ್ ಎಂಚ ಮಂತೊಂದುಲ್ಲೆ ಇರ್ತುಲೆ ಅರ್ನೊಂಜಿ ಹೋಟೆಲ್ ಉಂಡು ಅಂಚಿನ ಒಂಜಿ ಅಭಿಮತ ಟಿವಿಲುಂಡು ಅರ್ನ ಐಟ್ ಒಂಜಿ ಸಂಸ್ಥಾಪಕ್ಕೆ ಅದು ಉಳ್ಳೇರು ಮಮತಾ ಶೆಟ್ಟಿ ಅಂಚೆನೆ ಆರ್ನ ಒಂಜಿ ಸಾಮ್ರಾಟಿನ ಹೋಟೆಲ್ ಉಂಡು ಹೋಟೆಲ್ ಹತ್ತಂದೆ ಅಕ್ಕನ ಒಂದಿಟ್ಟು ಉಪ್ಪಡ್ ಪಚ್ಚಿಲು ಇತ್ತೆ ಮಾರೊಂದುಳ್ಳೇರು ಕೆಜಿಗೆ 100 ರೂಪಾಯಿದಲ್ಲ ಕನೆ ಏರೆಗ್ಲಾಂಡ ಬೋಡಿತ್ತು ನಾನು ಪಲ್ಲೆ ಸ್ವಲ್ಪ ಕಲೆಕ್ಟ್ ಮಾಡ್ಕೊಲಿಂಗ್ ಪನ್ನಗ ಕಾವೂರದ ಸಾಮ್ರಾಟಿನ ಕಲೆಕ್ಟ್ ಮಾಡ್ಕೊಲಿ ನಿಕ್ಲಿಗೆ ಹತ್ತು ನಾಡ ನಿಕ್ಲಿಗೆ ಮೂಲೆ ಅಭಿಮತ ಟಿವಿ ಉಂಡತೆ ನಮ್ಮ ಒಂದೇ ಸ್ವಲ್ಪ ಪದ್ವ ಕಾಲೇಜ್ದು ಉಲೈಪೋಪಿನ ರೋಡ್ ಉಂಡತೆ ಅಲ್ಪನೆ ಅಭಿಮತ ಟಿವಿದ ಒಂದು ಆಫೀಸ್ ಉಂಡು ಏರೆಗ್ಲ ಬೋಡಿತ್ತು ನಾನು ಪಲ್ಲೆ ಉಂಡು ಉಪ್ಪಡ ಪಚ್ಚಿಲು ಇನಿ ಯಾನ ಪೋಂದುಲೇನು ಲೇಕೊಂಡೆ ಪಂಡದು ಐತ ಕಟ್ಲೆಲ್ಲ ಉಪ್ಪಡ ಪಚ್ಚಿಲ್ಲ ಪಾಡ್ದು ಸುಕ್ಕ ಮಂತಾರೆ ಪಂಡದು ಏರಿಗ್ಲನ್ನ ಬೋಡಿತಿನ ಪನ್ಲೆ ದೇಪಣ್ಣ ಹೆಚ್ಚಿನಕ್ಲಿಗೂ ಬಾಂಬೆಡು ಇತ್ತಿನಕ್ಲೆ ಪಿದೇವುಡು ಇತ್ತಿನಕ್ಲೆ ಪುರ ಮಸ್ತ್ ಇಷ್ಟ ಉಪ್ಪಡ ಪಚ್ಚಿಲು ಅಂಚ ಎಡ್ಡೆ ಹೆಲ್ದಿ ಹೈಜೀನಿಕ್ ಅದು ಉಂಡು ಅಂಚಾದು ಏರಿಗ್ಲ ಬೋಡಿತಿನ ಪನ್ಲೆ ಅಂಚೆನೆ ನಾಟ್ ಓನ್ಲಿ ಉಪ್ಪಡ ಪಚ್ಚಿಲು ಏರೆಗಾಂಡಲ ಮೀನ್ ಮಾಸದ ಮನಸ್ಸು ತಿನ್ನೇರ ಆಸೆ ಇತ್ತು ನಾನು ಬಾರೇದಿರ ಇಟ್ಕೊಳ್ಳೋದು ಒಂಜಿ ರುಚಿ ಒನಸು ಮನ್ಪರೆ ಬೋಡಿತಿನಾಡಲ್ಲ ಪಲ್ಲೆ ಮಮತಾ ಶೆಟ್ಟಿನ ಹೋಟೆಲ್ ಉಂಡು ಯಾನ್ ಪಂಡೆತ್ತೆ ಸಾಮ್ರಾಟಿನ ಉಪ್ಪಡ ಪಚ್ಚಿಲ್ಲ ದೆತ್ತೊಂದೆ ನಿಕ್ಲೆಗ್ 100 ರೂಪಾಯಿ ಆಯ್ತು ಒಂಜಿ ಕೆಜಿಗೆ ರೀಸನೇಬಲ್ ರೇಟ್ ಇಜಿನಾಡ ಕಾಸ್ಟ್ಲಿ ಇಪ್ಪುಂಡತೆ ಅವೇ ಟೈಪ್ ನಿಕ್ಲೆಗ್ ಉಂಡತೆ ಮಧ್ಯಾಹ್ನದ ಪೊರ್ತುಕೊಂಡು ಬಂಜಿಗಟ್ಟಿ ಮನಸ್ಸು ಮನ್ಪಲಿ ಆನ ಕಾಸುಂಡತೆ ಉಂದದಾಲ ಪ್ರಮೋಷನ್ ಅತ್ತು ಎನ್ನೊಂಜಿ ಬೆಸ್ಟ್ ಫ್ರೆಂಡ್ ಅತ್ತೆ ಯಾರು ಫ್ರೆಂಡ್ಗೆ ಎನ್ನಡ್ದು ಆಪಿನ ಒಂಜಿ ಇಲ್ಲಿ ಒಂಜಿ ಅಳಿಲು ಸೇವೆ ಏರಿಗ್ಲ ಬೋಡಿತಿನ ಪಲ್ಲೆ ಓಕೆ ಅಂಚೆನೆ ಮಮತನ ಹೋಟೆಲ್ ಬಕ್ಕ ಅಭಿಮತ ಟಿವಿದ ಸಂಸ್ಥಾಪಕಿ ಮಾತ್ರ ಹತ್ತಂದೆ ಆರು ಒಂಜಿ ಆ್ಯಕ್ಟಿಂಗ್ ಅಡ್ಲ ಉಳ್ಳೇರು ಒಂಜಿ ಯಾರು ಒಂಜಿ ತುಳು ಫಿಲ್ಮ್ ಬರೋದುಂಡು ಆ ಒಂಜಿ ತುಳು ಫಿಲ್ಮ್ ರಿಲೀಸ್ ಆಯ್ಪೆಟ್ಟಿಗೆ ಯಾರು ನಿಕ್ಲೆಲ್ಲ ಮುಲ್ಪ ಪ್ರೊಮೋ ಪಾಡುವೇನು ಖಂಡಿತವಾದ ಪೋದು ತೂಲೆ ಸಹಕರಿಸಿಲಿ ಮಾತೇನಲ್ಲ ನಿಕ್ಲ ಸಪೋರ್ಟದ ಅಗತ್ಯ ಉಂಡು ಒಂಜಿ ಕಟ್ಲೆದ ಗಸಿಲ ಅಂಡು ಪಾರಿಶೋಕದ ವನ ಸಾಪುನಿ ನಿಜವಾದ ತರಕಾರಿ ಇಷ್ಟೆಜ್ಜಿ ಹಣ ಬಡಾನ ಹೋಗ್ಲ ಪೋಪುಣಿಗೆ ಅಂಚ ನಾವು ಒಂಚೂರು ಮಸಾಲೆ ಒಯ್ಪಾಡು ಲೇಪಣ್ಣ ಟೈಮ್ ಆಗ್ತಿದ್ವಿ ಒನ ಸಾಕಿನ ಎಲ್ಲ ರಪ್ಪ ನಿಕ್ಲ ಪಾತ್ರೆ ಕಜಿಪುಲ ನಿಕುಲ್ ಎಲ್ಲರು ಈ ಪೂಜೆ ಪಾತಿದೆ ಕಜಿಪು ಪೂರ ಬಂತೀನಿ ಪಟ ಅಂದು ಖಾಲಿ ನೀವು ವೀಡಿಯೋ ಮನ್ಪನೇ ಬೇಕಾಗ್ತು ಎನ್ನ ಪೂರ ಕ್ಲೈಂಟ್ನಾಗಲೇ ಕೋರ್ಸ್ ಕೊರ್ರೆಲ್ಲ ಹೋಗ್ಕೊಂಡು ಕೇವಲ ಕೆಲದ ಕ್ಲೇಮ್ನೇರಿ ಈ ಕೊಂಚ ಖಾಲಿ ರೀಲ್ಸೇ ಮನ್ಪುನದು ಎನ್ನಲ್ಲ ಒಂಜಿ ಪರ್ಸನಲ್ ವರ್ಕ್ ಬಂದು ಹೋಗ್ಕೊಂಡು ಸೊ ನಮ್ಗೆ ಜೀವನ ಪೋಡತೆ ಅಂಚ 10 ಜನಕ್ಕಲು ಅಂಚ ಪನ್ಪೇರು ಇಂಚ ಪನ್ಪೇರು ಯಾನ್ ಟೆನ್ಷನ್ ಅನ್ಪುಜೆ ದೇವರನ್ನ ಪನ್ಕಿನಕ್ಕಲು ನಮ್ತದಲ್ಲ ನಮ್ಮ ಇಲ್ಲದ ಹೌಸಿಂಗ್ ಲೋನ್ ಅವಡು ಅಥವಾ ನಾನು ಜೋಕಲ ವಿದ್ಯಾಭ್ಯಾಸ ಅವಡು ಖರ್ಚು ವೆಚ್ಚ ಗೊತ್ತಲ್ಲ ತುಪ್ಪುಜೆ ಸೊ ಯಾನ ಇತ್ತ ಬಗ್ಗೆ ಟೆನ್ಷನ್ ಮನ್ಪುಜೆ ಯಾನ ಕಾಂಟ್ರವರ್ಸಿ ಕೊಡಿತು ನಾನು ಮನ್ಪೇರು ಹೇಗೆ ಬಂದಾಗ ವ್ಯೂಸ್ ಬರ್ಪುಣತೆ ಇದಕ್ಕೋಸ್ಕರ
टेंशन करने का नहीं, टेंशन देने का है, ई रूल्स डाले ओके. सो वीडियो एंड मंतुंदले. ओके बाय बाय, टेक केयर.